ಮಲ್ಲ ನಿರೀಕ್ಷೆ ದೀವಂದೆ ನಮ್ಮ ಕೈಡ್ದು ಆಪುನತೆ ಎಫರ್ಟ್ ಪಾಡುವತ್ತೆ ಅಥವಾ ಹಾರ್ಡ್ ವರ್ಕ್ಡ್ ದಾದೆಲ್ಲ ಕೊರತೆ ಇಜ್ಜಂದೆ ಬೇಲೆ ಅನ್ಪತ್ತೆ ಅವಾಗ ದೇವರು ಒಂಜತ್ತೊಂಜಿ ದಿನ ಕೊರ್ಪೇರಂದು ಪನ್ಪುನಿಕ್ಕೆ ಒಂದು ಮಾತೊಂಜಿ ಒಂಜಿ ಉದಾಹರಣೆ ಅಂತ ಬಂದು ತುಳುನಾಡದಗಳು ಇನಿಲ್ ಅಂಚೆನೆ ನಮ್ಮ ಪೂರ ತುಳುವೇರು ನಮ್ಮ ಇನಿಲ ಹೌಸ್ಫುಲ್ ಆತನ ಬಂದಾಗ 4 ಶೋ ಅಲ್ಲ ಹೌಸ್ಫುಲ್ ಆತನ ಬಂದ ಭಾರಿ ಖುಷಿತ ವಿಷಯ. ಒಂಜಿ ಆ್ಯಕ್ಟರ್ ಆದಪ್ಪು ಡೈರೆಕ್ಟರ್ ಆದಪ್ಪು ಅವ್ನು 100 ದಿನ ಉಂಡತ್ತೆ ಅವೊಂದು ಸ್ಪೆಷಲ್ ಫೀಲಿಂಗ್. ಸೊ ಐ ಕ್ಯಾನ್ ಏತು ಥ್ಯಾಂಕ್ಸ್ ಪಂಡೆಲ್ಲ ಕಮ್ಮಿ ಜನಕ್ಕೆ. ಬೊಂಬಾಟ್ ಸಿನಿಮಾದ ಉಪ್ಪಿನಂಚಿನ ಮಾತ ತುಳು ಪ್ರೇಕ್ಷಕರಿಲ್ಲ ನಮಸ್ಕಾರ. ಯಾನು ಸೂರಜ್ ಮಂಗಳೂರು ಯಾನು ಮೋನೆಡ್ ಒಂಜಿ ತೆಲಿಕೆ ಉಂಡು ಹೇಗೆ ಗೊತ್ತುಂಡೆ ಭಾರಿ ಸಮಯ ಇರ್ದು ಬೊಕ್ಕ ತುಳು ಪಿಕ್ಚರ್ ಒಂಜಿ 100 ದಿನ ಕಂಪ್ಲೀಟ್ ಮಂತೊಂದುಂಡು ಥಿಯೇಟರ್ಸ್ಡ್ ಒಂಜಿ ಮೈಲ್ ಸ್ಟೋನ್ ಪನ್ನೊಲಿ ನಿಕ್ಲೆ ಮಾತಾಡಲಿ ಗೊತ್ತುಂಡು 100 ದಿನ ಪೋಪಿನಂಚಿನ ಫಿಲ್ಮ್ ಮೇಕರ್ಸ್ನಕನ ಕನಸು ಏಪಲ ಅಂಚೆ ಅದು ಇನಿ ನಮ್ಮ ಸುರತ್ಕಲ್ದ ಸಿನಿ ಗ್ಯಾಲಕ್ಸಿಗೆ ಬೈದ. ಸೊ ರಡ್ ಥಿಯೇಟರ್ಡ್ ಜೈ ತುಳು ಪಿಕ್ಚರ್ 100 days ಕಂಪ್ಲೀಟ್ ಮಂತದಂಡು ಒಂಜಿ ಕುಡ್ಲದ ಬಾರಾ ಸಿನಿಮಾಸ್ ಒಂಜಿ ಸುರತ್ಕಲ್ದ ಸಿನಿ ಗ್ಯಾಲಕ್ಸಿಡ್. ಸೊ ಸುರತ್ಕಲ್ಡ್ 100 ದಿನ ಒಂಜಿ ಸಿನಿಮಾ ಪೋಪಿನಿಂದ ಪನ್ನಾಗ ಒಂಜಿ ಸೌಭಾಗ್ಯ ಅಂದು ಪನೊಲಿ. ಸೊ ಇನ್ನು ನಮ್ಮ ಸಿನಿ ಗ್ಯಾಲಕ್ಸಿ ಥಿಯೇಟರ್ಡ್ ಉಲ್ಲ ಜನಕುಲ್ನೊಟ್ಟಿಗೆ ಈ 100ನೇ ದಿನಕ್ಕೆ ಒಂಜಿ ಶೋ ದೀದಿತ್ತೇರು ₹1 ಸಿನಿಮಾ ತೂಲೆ 100ನೇ ದಿನ ಬಂಡದು ಮೂಜಿ ಶೋ ಇನಿ ಹೌಸ್ಫುಲ್ ಆತಂಡು. ಸೊ ಇಡೀ ಟೀಮ್ ಪ್ರಸನ್ನ ಶೆಟ್ಟಿ ಬೈಲೂರ್ ಆದಿಪ್ಪಡು ರೂಪೇಶ್ ಶೆಟ್ಟಿ ಆದಿಪ್ಪಡು ಅಕ್ಕನ ಇಡೀ ತಂಡ ಇನ್ನು ಸಿನಿ ಗ್ಯಾಲಕ್ಸಿಗೆ ಬೈದಂಡು ಅದೊಟ್ಟಿಗೆ ನಮ್ಮ ಬೊಂಬಾಟ್ ಸಿನಿಮಾದ ಕುಲ್ಲ ಇಡೆಗೆ ಬೈದ. ಸೊ ಎಂಚೊಪ್ಪುಂಡು ಈ 100 days ಸೆಲೆಬ್ರೇಷನ್ ಬೈದಿನಂಚಿನ ಶೋತ ಜನಕ್ಲಿಗೆ ರೂಪೇಶ್ ಶೆಟ್ಟಿ ದಾದ ಬನ್ಪೇರು ಕೇನೊಂದು ಬರ್ಕ ಅಂಚೆನೆ ರೂಪೇಶ್ ಶೆಟ್ಟಿಡಲ್ಲ ಪ್ರಸನ್ನ ಶೆಟ್ಟಿಡಲ್ಲ ಈ ಸಿನಿಮಾದ ಸೃಷ್ಟಿಕರ್ತೆಯರ್ನ ಕುಲು ಒರಿ ಬರೆತಿನಾರು ಒರಿ ನಿರ್ದೇಶನ ಮಂತಿನಾರು ಮುಕುಲ್ ದಾದ ಬನ್ಪೇರು ಬಂದು ಕೇನೊಂದು ಬರ್ಕ ಬಲೆ. ಎಸ್ ನಮ್ಮೊಟ್ಟಿಗೆ ಜೈ ಸಿನಿಮಾದ ನಿರ್ದೇಶಕರು ನಟೆ ರೂಪೇಶ್ ಶೆಟ್ಟಿ. ರೂಪೇಶ್ ಬ್ರೋ ಫಸ್ಟ್ ಆಫ್ ಆಲ್ ಹಾರ್ಟ್ರಿ ಕಂಗ್ರ್ಯಾಚುಲೇಷನ್ಸ್. 100 ದಿನ ಒಂಜಿ ತುಳು ಇಂಡಸ್ಟ್ರಿಡ್ ಭಾರಿ ಸಮಯ ಇರ್ದು ಬೊಕ್ಕ ಒಂಜಿ ತುಳು ಪಿಕ್ಚರ್ 100 ದಿನ ಕಂಪ್ಲೀಟ್ ಮಂತಂದು ಪುನಃ ಈ ಸಂದರ್ಭಡ್ ಎಂಚೊಂಡು ಫೀಲಿಂಗ್ ಮಸ್ತ್ ಖುಷಿ ಆಗ್ಬಿಟ್ಟು ಯಾಕಂದ್ಕಂಡ ಇತ್ತದ ಪರಿಸ್ಥಿತಿ ಇರೋ ಗೊತ್ತು 4 ವಾರ ಪೌಂಡನ್ನೇ ಮಲ್ಲ ಇಟ್ಟಿತ್ತೆ. ಸೊ ಎಂಕ್ಲೆಲ್ಲ 100 ದಿನದ ಮತ್ತು ಕಾನ್ಸೆಪ್ಟ್ ಎಂಕ್ಲೆ ಇಜ್ಜಾಣ ಎಂಕ್ಲೆಗೆ ಇನಿಷಿಯಲ್ ಡೇಸ್ ಜನ ಬರ್ಪು ನಾವು ಅವು ಮತ್ತು ಇಂಪಾರ್ಟೆಂಟ್ ಇತ್ತು ಒಂಜಿ 25 ದಿನದ ಬೊಕ್ಕ ಎಂಕ್ಲೆ ಏನದಿತ್ತ ಎಂಕ್ಲ ನಮ್ಮದಿಗೆ ಬ್ಯುಸಿ ಆಪ ಅಂದ. ಬಟ್ ಐಡ್ದ ಬೊಕ್ಕ ಜನ ಬರೋಂದಿತ್ತೀರು 50 ದಿನ ಅಂಡು 50 ದಿನ ಹಬ್ಬಕ್ಕೆನ್ಯ ನನ್ನ ದುಂಪ ಒಂದು ಆಯ್ತು ಒಟ್ಟಿಗೂ ನಮಗೆ ಝೀ OTTಗೆ ಪೋಂಡು ZEE5ಗೆ ZTVಗೆ ಪೋಂಡು ಡಬ್ಬಿಂಗ್ ರೈಟ್ಸ್ ಪೋಂಡು ಆತ ನಗಾಡೆಗೆ ಮುಗಿಣಿದನ್ಯ 75 ಮ್ಯಾಕ್ಸಿಮಮ್ ಮುಂದೆ. ಬಟ್ ಐಡ್ದ ಬೊಕ್ಕ ಜನಕ್ಕಲ್ಲ ಒಂದೊಂದೊಂದೊಂದು ಬರೋಂದಿತ್ತೀರು ಸಂಡೇ ಮತ್ತು ಹೌಸ್ಫುಲ್ ಅವನಿತ್ತಂದು ಆಯ್ತು ಒಟ್ಟಿಗೂ ಥಿಯೇಟರ್ದಾಗಲ್ಲ ಇತ್ತದ ಕಾಲ ಗೊತ್ತುಂಟು ಫಸ್ಟ್ ದಿನನೇ ಮಸ್ತ್ ಶೋ ಓಪನ್ ಹಿಡ್ದ ಹತ್ರ ಪ್ರತಿದಿನ ಹೌಸ್ಫುಲ್ ಅಂತೂ ಆಪುಜಿ 75 ದಿನ ಆಯ್ಬೊಕ್ಕ ಕೆಲವು ದಿನ 10 ಜನ ಬತ್ತಿನಲ್ಲುಂಡು ಒಂದೊಂದು ಜನ ಬತ್ತಿನುಂಡು ಆಡ ಥಿಯೇಟರ್ದಾಗಲಿ 75 ದಿನ ಆಯ್ಬೊಕ್ಕ ಅಕ್ಲೊಂಜಿ ಸ್ಪೆಷಲ್ ಸಪೋರ್ಟ್ ಮಾಡಿದ್ರಿ ಈ ದಿನ ಬಲ್ತನದೆ ನನ್ನೊಂದು ದಿನ ನಾವು ಪುಷ್ ಮಲ್ಪುಗ ಅಂದು ವೀಕೆಂಡ್ಗೆ ಜನ ಬರೋಂದಿತ್ತೇರು. ಸೊ ಅಂತೂ ಇಂತೂ 100 ದಿನ ಆನಂದ್ ಬಂದಾಗ ಒಂಜಿ ಅವು ಇರಾಗ ಎಕ್ಸ್ಪ್ಲೇನ್ ಮಾಡ್ಬರೋ ಸಾಧ್ಯ ಒಂಜಿ ಆ್ಯಕ್ಟರ್ ಆದಪ್ಪು ಡೈರೆಕ್ಟರ್ ಆದಪ್ಪು ಅವು 100 ದಿನ ಉಂಡತ್ತೆ ಒಂಜಿ ಸ್ಪೆಷಲ್ ಫೀಲಿಂಗ್. ಸೊ ಐ ಕ್ಯಾನ್ ಏತು ಥ್ಯಾಂಕ್ಸ್ ಪಂಡೆಲ್ಲ ಕಮ್ಮಿ ಜನಕ್ಕೆ. ಇತ್ತೊಂಜಿ ಹ್ಯಾಟ್ರಿಕ್ ಗೆಲುವು ಇನ್ನಿ ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಪಾರ್ದಿತ್ತ ವಿಚಾರನೆ 2014 ಗಿರ್ಗಿಟ್ ಮನ್ಪೋರು ಸಿನಿಮಾ 211 ದಿನ ರನ್ ಆಪುಂಡು ಕೊರೋನಾ ಬರ್ಪುಜಿಂದ 100% ಆ ಸಿನಿಮಾ 1 ವರ್ಷ ರನ್ ಆತು. ಕೊರೋನಾದ ಹತ್ರ ಥಿಯೇಟರ್ ಬಂದಾಯಿನದ ಹತ್ರ ದೆಪ್ಪೋಡಾನ್ ರಡ್ಡನ ಸಿನಿಮಾ ಗಮ್ಜಲ್ ಮಂತಾರೆ ಅವಲ ಥಿಯೇಟ್ರಿಕಲ್ಲಿ ಹಿಟ್ಟೆ. ಬಟ್ ಸರ್ಕಸ್ ಕುಡಂಜಿ 100 days ಇನ್ನಿಕ್ಕೆ ಜೈ 100 days ಈ ಹ್ಯಾಟ್ರಿಕ್ ಗೆಲುವು ಎಂಕ್ ನೆನಪುಂಡು 10-12 ವರ್ಷದ ದುಂಬು ಒಂಜಿ ಅವಕಾಶ ದಿಕ್ಕಡನ್ನು ಕಾತೊಂತಿನ ರೂಪೇಶ್ ಶೆಟ್ಟಿ ಇನಿ ಎಂಕ್ ದಾಲ ಮನ್ಪೇರ ಆಪುಜಿಂದು ಪನ್ನಾಗ ತನಕ ತಾನೇ ಸ್ವಂತ ಕತೆ ಬರೆದು ನಿರ್ದೇಶನ ಮಂತದ್ದು ಮಂತಿನ ಮೂಜಿ ಸಿನಿಮಾಲ 100 ದಿನ ಪೋಪುನು ಅಂತ ಪನ್ನಾಗ ಆ ಬ್ಲೆಸ್ಸಿಂಗ್ಸ್ದ ಬಗ್ಗೆ ಖಂಡಿತ ಅವು ದಾದಾ ಅನ್ಬಿಟ್ಟು ಮತ್ತು ಕೊರಗಜ್ಜನ ಆಶೀರ್ವಾದ ಏನು ನಾನು ಬಿಕಾಸ್ ಇರ್ ಪನ್ಲೆಕನೆ ಎನ್ಮ ಸಿನಿಮಾ ಆಯ್ಬೋಕೆ ನಾನು ಇಜ್ಜಿ ಸಿನಿಮಾ ಹೆಂಗೆ ಅರ್ಥ ನಾನು ಡಿಸೈಡ್ ಮಲ್ತಿನಾಯೆ ಒಂಜಿ ನಮ್ಮ ಅಪ್ಪೆ ಭಾಷೆ ಒಂಜಿ ತುಳು ಭಾಷೆ ಒಂಜಿ ಸಿನಿಮಾ ಮಲ್ಬೇಕು ಒಂದುಲ ಆಯ್ಜಿನ ಅಂಡ ಸಿನಿಮಾಗೆ ಯಾನ್ ಸೂಟೇಬಲ್ ಅತ್ತ ಅಡೆಗೆ ಥ್ಯಾಂಕ್ಸ್ ಬಂದು ಪಿದಡ್ಗ ಅಂದು ಎನ್ನದು ಮಲ್ತಿ ನಾವು ಒಂದು ಗಿರ್ಗಿಟ್ ಯಾನ್ ಮಸ್ತ್ ನಂಬುಂದಾದನ್ ಪನ್ನಾಗ ನಮ್ಮ ಮಲ್ಲ ನಿರೀಕ್ಷೆ ದೀವಂದೆ ನಮ್ಮ ಕೈಡ್ದು ಆಪುನತೆ ಎಫರ್ಟ್ ಪಾಡುವತ್ತೆ ಅಥವಾ ಹಾರ್ಡ್ ವರ್ಕ್ಡ್ ದಾದೆಲ್ಲ ಕೊರತೆ ಇಜ್ಜಂದೆ ಬೇಲೆ ಅನ್ಪತ್ತೆ ಅವಾಗ ದೇವರು ಒಂಜತ್ತೊಂಜಿ ದಿನ ಕೊರ್ಪೇರಂದು ಪನ್ಪುನಿಕ್ಕೆ ಒಂದು ಮಾತೊಂಜಿ ಒಂಜಿ ಉದಾಹರಣೆ ಅಂತ ಪನ್ಪೆ. ಬಿಕಾಸ್ ಯಾನು ಗಿರಿಗಿಟ್ಟಿಗೆ ದುಂಬುದ ಸಿನಿಮಾ ಒಂದು ಕನ್ನಡ ಸಿನಿಮಾ ಮಲ್ದಿತ್ತೆ ಅಪ್ಪಾಗ ಯಾನ್ ಮಸ್ತ್ ಎಫರ್ಟ್ ಪಾಡ್ದಿತ್ತೆ ಅಪ್ಪಾಗ ಯಾನ್ ಡೈರೆಕ್ಟರ್ ಹತ್ತಲ್ಲ ಯಾನ್ ಮಸ್ತ್ ವರ್ಕ್ ಮಲ್ದಿತ್ತೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಇಡ್ಲ ಅಪ್ಪಾಗ ಯಾನ್ ಇನ್ನೊಂದಿತ್ತು ಯಾನ್ ಇತ್ತು ಬಂಗ ಬತ್ತಲ್ಲ ಹಿಂಗೆ ತಿಕ್ಕೊಂದಿಜ್ಜಿ ಮಾಡಿ ಅಂದ ಅದು ಅನ್ಯಾಯ ಮಲ್ದೆ ದೇವರಿಗೆ ಅಂದೆ. ಬಟ್ ಗಿರಿಗಿಟ್ ಸಕ್ಸಸ್ ಅನ್ನೋ ಹಿಂಗೆ ಅರ್ಥ ಅಂಡು ನಮಗೆ ಕೊರ್ಪೇರು ಬಟ್ ನಮ್ಮ ತಾಳ್ಮೆ ಉಪ್ಪೋಡು ಅಥವಾ ನಮ್ಮ ರೈಟ್ ಟೈಮ್ ಬಂದಾಗನೇ ದೇವರು ಕೊರ್ಪುನು ಒಂದು. ಸೊ
ಇತ್ತೆ ಮೂಜಿ 100 ಡೇಸ್ ಇತ್ತೆ ಮೂಜಿ ಸಿನಿಮಾ ನಿರ್ದೇಶನ ಮಲ್ದೆ ತುಳುಟು ಅವು ಮೂಜಿಲ ಮಿನಿಮಮ್ 100 ಡೇಸ್ ಆತಂಡೆ ಎಂಗಿನಿ ಒಂಜಿ ಪೋಸ್ಟರ್ ತೂಯಾನು ಮೂಜಿ ಸಿನಿಮಾ 100 ಡೇಸ್ ಆಯ್ನ ಅಂಚಿನ ಒಂಜಿ ಡೈರೆಕ್ಟರ್ ಅಥವಾ ನಾನು ಒಂಜೇ ಡೈರೆಕ್ಟರ್ ಉಪ್ಪುಂಡು ತುಳುಟು ಒಂದು ಅವು ಯಾನು ಎಂಚ ಎಕ್ಸ್ಪ್ಲೇನ್ ಮಾಡ್ಬಾರ ಸಾಧ್ಯ ಹೆಂಗೆ ಅವ್ನು ತೂನಗನೆ ಹೆಂಗೆ ಆತ ಪ್ರಾಯ ಆಗ್ತದೆ ಅದೇ ಒಂಜಿ ಮಸ್ತ್ ಪ್ರಾಯ ಇಲ್ಲಕ ಫೀಲ್ ಆಪುಂಡು ಈಗ ಕಾರಣ ತುಳುತ ಜನಕುಲು ಮಸ್ತ್ ಜವಾಬ್ದಾರಿ ಉಂಡು ಆ್ಯಂಡ್ ಜನಕುಲಿಗೆ ಅಂತ ಥ್ಯಾಂಕ್ಸ್ ಮಾಡೋಡು ಬಿಕಾಸ್ ಪ್ರತಿ ಸಲ ಸಿನಿಮಾ ತೋಡುಂದಲ್ಲ ಅಕ್ಲಿಗೆ ಇಜ್ಜಿ ಆಂಡ ಎನ್ನ ಸಿನಿಮಾ ಅಂತ ಬಂದಾಗ ಕೊಂಚ ಓಪನಿಂಗ್ ಕೊರ್ಪೇರಕ್ಲು 100 ಡೇಸ್ಗಳು ತುಲೆ ನಮ್ಮೊಂಜಿ ಆಫರ್ ದೀತ ಅಂದೆ ಬಟ್ 100 ದಿನ ಆಯ್ಬೋಕೆ ಏರ್ಲ ಬರ್ಪುಜೇರು ಇನ್ನಿಲ್ಲ 4 ಶೋ ಹೌಸ್ಫುಲ್ ಉಂಡು ಅಂತ ಬಂದಾಗ ತುಳುತ ಮಿತ್ತ ಅಕ್ಲಿಗೆ ಒಪ್ಪನ ಅಭಿಮಾನ ಒಂದು ಎಡ್ಡೆ ಸಿನಿಮಾ ಬಂದಾಗ ಅಕ್ಲು ಮನ್ಪನ ಪ್ರೋತ್ಸಾಹ ಬೊಕ ಎನ್ನ ಮಿತ್ತದ ಅದನ್ನ ಒಂದು ಆಶೀರ್ವಾದ ಅಕ್ಲು ದೀಪ ರೇಪಲ್ಲ ಸೊ ಐ ಕ್ಯಾನ್ ಏಪಲ್ಲ ಚಿರರಣಿ ಸೊ ರೂಪೇಶ್ ಶೆಟ್ರನ್ RJ ಅದು VJ ಅದು ನಿರೂಪಕ್ಕೆ ಬೊಕ್ಕ ಪ್ರತಿ ಫೀಲ್ಡ್ ಇಡ್ಲ ಕೈಪತ್ತಿ ದಿನ ತುಳುವೆರೆಗೆ ಈ 100ನೇ ದಿನ ತಾನೇ ಒಂಜಿ ಥ್ಯಾಂಕ್ಸ್ ಕೃತಜ್ಞತೆ ಪನ್ಪುನ ನಾನು ತುಳುವೆರೆಗೆ ನಾನು ಕೃತಜ್ಞತೆ ಅಂದು ಪಂಡು ನಾನು ಥ್ಯಾಂಕ್ಸ್ ಅಂದು ಪಂಡು ನಾನು ಮಸ್ತ್ ಎಲ್ಲಿಯ ಪಾತ್ರ ಆಪುಂಡು ದಾಯಗಂದು ಕೆಂಡ ಇತ್ತೆ ನಾನು ಬಿಗ್ ಬಾಸ್ ವಿನ್ ಆದುಪ್ಪೆ ಅಥವಾ ನಾನು ಒಂದು OTT TV ರಡ್ಡೆಟ್ಲ ವಿನ್ ಆದುಪ್ಪೆ ಇತ್ತೆ ನಾನು ಸುಮಾರು 5 ಲ್ಯಾಂಗ್ವೇಜ್ ಇಟ್ಟು ಸಿನಿಮಾ ಮಲ್ತೆ ನಾನು 17 ಸಿನಿಮಾ ಯಾನ್ ನಾಯಕ ನಟ ಆಯೆ ಬಟ್ ಐಕ್ ಮಾತ ಮೂಲ ಕಾರಣ ತುಳು ಎನ್ನ ಸುರುತ ಸಿನಿಮಾ ತುಳುಟು ಎನ್ನ ಆ್ಯಂಕರಿಂಗ್ ತುಳುಟು ఒక గిరిగిటి దంచిన ಒಂಜಿ ತುಳು ಸಿನಿಮಾ ಯಾನು ಮಲ್ದು ಜಿನಾಂಡ ಬಹುಶಃ ಈತ ಯಾನು ಓಲ ಕಳೆದು ಹೋದಾತು ಯಾನು ಇತ್ತ ಬೇತವೋ ಬೇಲೆ ಮಲ್ತೊಂದು ಇತ್ತದ್ವೆ ಆ ಗಿರಿಗಿಟ್ಟು ಕೊರ್ನಂಚಿನ ಒಂಜಿ ಪುನರ್ಜನ್ಮ ಉಂಡತೆ ಅವು ಇತ್ತೆಲ್ಲ ದಾದ ನನ್ನೆಲ್ಲ ದಾದಾಲ ಮಲ್ಪಡೋದು ಮೋಟಿವೇಶನ್ ಅವು ಐಕೆ ತುಳುತ ಜನಕ್ಕಲೇ ಮಲ್ಲ ಸಾಕ್ಷಿ ಇತ್ತೆಲ್ಲ ಯಾನು ಕನ್ನಡ ಸಿನಿಮಾ ರಂಗಡು ಅಥವಾ ಕನ್ನಡಗೆ ಪೋನಾಗಲ್ಲ ಅದು ತುಳುತ ಬಗ್ಗೆ ಪಾತಿರುವೇರು ಅವನ ರೆಸ್ಪೆಕ್ಟ್ ಕೊರ್ಪೇರಂದಾಂಡ ಅವು ತುಳು ಜನಕ್ಕಲೇ ಕಾರಣ ಆ್ಯಂಡ್ ಥ್ಯಾಂಕ್ಸ್ ಅಂದು ಪಂಡ ಮಸ್ತ್ ಕಮ್ಮಿ ಎನ್ನ ಲೈಫ್ ಉಪ್ಪುನ ಮುಟ್ಟ ಯಾನ್ ನಿಕ್ಲಿಗೆ ಕೃತಜ್ಞತೆ ಸಲ್ಲಿಕೆ ಮಲ್ತೊಂದು ಎನ್ನ ಬೇಲೆದ ಮುಖ್ಯನ ಥ್ಯಾಂಕ್ ಯು ಬ್ರೋ ಆಲ್ ದಿ ವೆರಿ ಬೆಸ್ಟ್ ಆ್ಯಂಡ್ ಇರ್ನಂಚಿನ ಸುಮಾರು ಎಡೆಡ್ ಮನಸ್ಸುದಕ್ಲು ಎನ್ನ ಕೈತಲ್ಲಿ ಸೊ ಅಂಚೊಪ್ಪುನಾಗ ಎಡೆಡ್ ಬೇಲೆ ಮಲ್ಪಡೊಂದು ಏಪಲ ಮನಸ್ಸುಡು ಬರ್ಪುಂಡು ಯಾಕಂತ ಬಂಡ ಫಾರ್ ಎಕ್ಸಾಂಪಲ್ ಏಪಲ ಒಂಜಿ ದಾದಾಲ್ ನನ್ನ ಪ್ರಾಜೆಕ್ಟ್ ಬನ್ನಾಗ ಅಥವಾ ನನ್ನ ದಾದನ ಒಂಜಿ ಎಡ್ಡೆ ಅನ್ನಾಗ ಫೋನ್ ಮಂತದ್ದು ಎಪ್ರಿಸಿಯೇಷನ್ ಕೊರ್ಪಾರು ಯಾನು ಉಲ್ಲೆ ಅಂತ ಬಂದ್ಪಾರು ಅವು ಮತ್ತು ದೇವರನ್ನ ಬ್ಲೆಸ್ಸಿಂಗ್ ಸೊ ಇರೆಗ್ಲೆಡ್ ಅವಾರ್ಡ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ಈ ಒಂದು ಸಂದರ್ಭದ ನಮ್ಮೊಟ್ಟಿಗೆ ಜೈ ಚಿತ್ರದ ಕತೆಗಾರೆ ಬರಹಗಾರೆ ಪ್ರಸನ್ನ ಶೆಟ್ಟಿ ಬೈಲೂರು ಅಣ್ಣೆಲ್ಲರು ಅಣ್ಣ ನಮಸ್ತೆ ಸುರುಕಾದ ಕಂಗ್ರ್ಯಾಚುಲೇಷನ್ಸ್ ಕುಡೊಂಜಿ 100 ಡೇಸ್ ಈರು ಬರೆಯಿನಂಚಿನ ಡೈಲಾಗ್ ಬರೆಯಿನಂಚಿನ ಕತೆ ಬರೆಯಿನಂಚಿನ ಸಿನಿಮಾ ಗೆಂದದ ಎಂಚೊಂಡು ಫೀಲ್ ಮಸ್ತ್ ಖುಷಿ ಆಗುಂಡು ನಮ್ಮ ಒಂಜಿನ ಬನ್ನಾಗ ನಮ್ಮ ಫಸ್ಟ್ದ ನಮ್ಮ ಒಂದು ಸಂಭಾಷಣೆದ ನಮ್ಮ ಸುರು ಮಲ್ತಿನಿ ಗಿರ್ಗೇಟ್ ಅವು 100 ಡೇಸ್ ಆಂಡು ಐದು ಬೊಕ್ಕ ನಮ್ಮ ಗಮ್ಜಾಲ್ ಮಂತ ಒಂಜಿ ಕೊರೋನಾ ಟೈಮ್ಡು ರೂಪೇಶ್ನ ಐದು ಬೊಕ್ಕ ರಾಜ್ ಸೌಂಡ್ಸ್ ಮಲ್ತ ಅವಳು 100 ಡೇಸ್ ಆದಿತ್ತಂಡು ಐದು ಬೊಕ್ಕ ಅತ್ತೆ ನೆಕ್ಸ್ಟ್ ಸರ್ಕಸ್ ಮಂತ ಅವಳು 100 ಡೇಸ್ ಆಂಡು ಬೊಕ್ಕ ನೆಕ್ಸ್ಟ್ ಒಂದು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಆಂಡು ಬೊಕ್ಕ ಐತೆ 100 ಡೇಸ್ ಆಂಡು ಅಂದು ಐದು ಬೊಕ್ಕ ಒಂದು ಜೈ ಆಂಡು ಅಂಚೆ ಭಾರಿ ಖುಷಿ ಒಂಜಿ ಏನು ಮನ್ಪೇರು ನಮ್ಮ ಒಂಜಿ ಬರೇ ಪನ್ಪುನ ಒಂಜಿ ಖುಷಿ ಒಂಜಿ ಗೊತ್ತಾಂಡದೆ ಮನಸ್ಸಿಗೆ ಭಾರಿ ಖುಷಿ ಆಪುಂಡು ಒಂದೊಂಜಿ ಇನ್ನಿತ ದಿನ ನಮ್ಮ ಜೈ ಸಿನಿಮಾ 100 ಡೇಸ್ ಆಂಡ್ ಬಹುಶಃ ಇತ್ತದ ಒಂಜಿ ಸಿಚುವೇಶನ್ ನಮ್ಗೆ ಎಂಚ ಬನ್ನಾಗ ಒಂಜಿ ಸಿನಿಮಾ ಇರೆಗ್ 50 ದಿನ 75 ಡೇಸ್ ಬನ್ನಾಗ ಮಲ್ಲ ವಿಷಯನೇ ಆಂಡ 100 ಡೇಸ್ ಇತ್ತದ ಈ ಒಂಜಿ ಬ್ಯುಸಿ ಉಂದೆಟ್ಲ ನಮ್ಮ 100 ಡೇಸ್ ಸಿನಿಮಾ ಉಂತುಂಡು ಬನ್ನಾಗ ಬಾರಿ ಒಂಜಿ ಖುಷಿತ ವಿಷಯ ಬೊಕ ತುಳುನಾಡದಗಳು ಇನಿಲ್ ಅಂಚೆನೆ ನಮ್ಮ ಪೂರ ತುಳುವೇರು ನಮ್ಮ ಇನಿಲ ಹೌಸ್ಫುಲ್ ಆತನ ಬನ್ನಾಗ 4 ಶೋ ಅಲ್ಲ ಹೌಸ್ಫುಲ್ ಆತನ ಬನ್ನ ಬಾರಿ ಖುಷಿತ ವಿಷಯ ಎಕ್ಕಡ ನಮ್ಮನ್ನ ಒಂಜಿ ಥಿಯೇಟರ್ ಪೋಯತುಲ್ಲೆ ಅಲ್ಪ ಆಜಿ ಸಾರಿ ತೂತ್ನಾರು ಉಳ್ಳೇರು 5 ಸಾರಿ ತೂತ್ನಾರು ಉಳ್ಳೇರು 2 ಸಾರಿ ತೂತ್ನಾಗ್ಲು ಫಸ್ಟ್ ಟೈಮ್ ತೂತ್ನಾಗ್ಲು ಒಂದೇ ಜನ ಹತ್ತೀರು ಅಣ್ಣ ಸೆಕೆಂಡ್ ಟೈಮ್ ಬೈದೇರು ಅವು ತುಳುತ ಮಿತ್ತ ನಮ್ಮನ್ನ ಪಿಕ್ಚರ್ದ ಮಿತ್ತ ಅಭಿಮಾನ ಖುಷಿ ಆಗ ಜೈ ಒಂಜಿತ್ತ 100ನೇ ದಿನದ ಸಕ್ಸಸ್ದ ದಿನ ಇರಿ ಉಳ್ಳರು ದಾದ ಸೀಕ್ರೆಟ್ 100 ದಿನ ಬಲಿಪೇರೆ ದಾದ ಕಾರಣ ಆದಿಪ್ಪು 100 ದಿನ ಬನ್ನಾಗ ನಮಕ್ ಫಸ್ಟ್ ಇತ್ತೆ ನಮ್ಮ ಪೂರಗಳು ಬಬ್ಬೆ ಬಾಣುತ್ತೀನಿ ಆಲ್ಮೋಸ್ಟ್ ಸಿನಿಮಾ ರಿಲೀಸ್ ಆನಾಗ ಪ್ರೊಡ್ಯೂಸರ್ನಗಳು ಡೈರೆಕ್ಟರ್ ಪೂರಗಳ ಬಬ್ಬೆ ಬಂಡು ಬನ್ನಾಗ ಒಂಜಿ ಫಸ್ಟ್ ವಾರನೇ ಪಿಕ್ಚರ್ ತೋಲೆ ಬಂದು ಆಯ್ನಾತ್ ಏನವೇ ಪಂಡೈತೆ 100 ದಿನದ ಆ ಲೆಂತ್ ಮುಟ್ಟ ಇತ್ತೆ ನನ್ನ ಕಾಪರ ಜಿತ್ತೆದ ಒಂಜಿ ಥಿಯೇಟರ್ದ ಈ ಒಂದೆತ್ತ ವಿಷಯ ಇರು ಲೆಕ್ಕಾಚಾರ ಪಣ್ಣಾಗ ಅಂಚದ ಫಸ್ಟ್ ವಾರ ತೂಲೆ ಸೆಕೆಂಡ್ ವಾರ ತೂಲೆ ಸೆಕೆಂಡ್ ವಾರ ಮುಗಿಪುಲೇನ್ ವರ ಮುಗಿಪುಲೇನ್ ಅನ್ನೋ ಗೊತ್ತಾಂಡೆ 2 ವಾರ ಅಣ್ಣ ಬಾಕಿದ ಇತ್ತೆ ಇನ್ನು 84 ದಿನ ಉಂಡು ತುಲೆ 85 ದಿನ ಆ ದಿನ ಇನಿಮುಟ ಬತ್ತಂದಲೆ ಭಾರಿ ಖುಷಿ
ಅವೇ ಖುಷಿ ಬೊಕ ಇನ್ನು ಕೇಕ್ ಕಟ್ಟಿಂಗ್ ಮಲ್ತಂಡು ಬೊಕ ಒಂಜಿ ಸ್ವೀಟ್ ಪೂರ ಥಿಯೇಟರ್ ಪೂರ ಸ್ವೀಟ್ ಕೊರಿಯರ್ ಅವೇ ಭಾರಿ ಖುಷಿ ಇನ್ನು ರೂಪೇಶ್ ಶೆಟ್ಟರ್ನ ಅಂಚನೆ ಭಾರಿ ಶ್ರಮ ನೆಟ್ಟು ಬೊಕ ಆರೆಗ ಅರ್ನ ಡೈರೆಕ್ಷನ್ಗೆ ಪ್ರೊಡ್ಯೂಸರ್ನಗಳು ಅನಿಲ್ ಅಣ್ಣೆ ನಮ್ಮ ಆನೆ ಬಲನೆ ಖಂಡಿತವಾದ್ಲ ಆರು ಓ ನಮ್ಮ ಒಂಜಿ ತೂಯಿನ ಒಂಜಿ ಪ್ರೊಡ್ಯೂಸರ್ನಗಲ ಎಂಚ ಬನ್ನಗ ಓ ಮನ್ಪುಲೇರ್ ಅರ್ನ ಐಕ್ಯದಲ್ಲ ಕಾಂಪ್ರಮೈಸ್ ಇಜ್ಜ ಅರ್ನ ಬೊಕ್ಕ ರಿಲೀಸ್ ಟೈಮ್ಗಳಂಚೆನೆ ಆರು ಉಲ್ಲೇರು ಫುಲ್ಲು ಬಲ್ತದು ಬೊಕ್ಕ ಅರ್ನ ಮುಗ್ರೋಡಿ ಸುಧಾಕರ್ ಶೆಟ್ಟಿ ಉಲ್ಲೇರು ಬೊಕ್ಕ ರೂಪೇಶ್ನ ನಮ್ಮ ಫ್ರೆಂಡ್ ಕ್ಲೋಸ್ ಫ್ರೆಂಡ್ ಮಂಜುನಾಥ್ ಅತ್ತವರು ದೀಕ್ಷಿತ್ ಆಳ್ವರು ಮೊಕ್ಕಲ ಮಾತು ಒಂಜಿ ಸಪೋರ್ಟ್ ರೂಪೇಶಿಗೆ ಅಂಚಾದಾಗಲು ರೂಪೇಶ್ ಏನ ಅದಾದ ಬೋರ್ಡ್ ತುಲೆ ಈಗ ಒಯ್ಕಲ ಕಾಂಪ್ರಮೈಸ್ ಇಜ್ಜಿ ಅಂಚಾದ ಒಂಜಿ ಸಿನಿಮಾ ಈತ್ ಪಂಡಗ 4 ಸಿನಿಮಾ ಒಂಜೇ ಪ್ರೊಡಕ್ಷನ್ ತಲೆ ಅರ್ನ ನಮ್ಮನ ಅನಿಲ್ ಅಣ್ಣನ 4 ಸಿನಿಮಾ ಒಂಜೇ ಬರ್ರೆ ಕಾರಣನೇ ಅವು ಪನ್ನಗ ಡೈರೆಕ್ಟ್ರಿಗೆ ಒಂಜಿ ಎಡ್ಡೆ ಆನೆ ಬಲ ಬಂಡರದೆ ಅಂಚಾದು ಅವು ಖುಷಿ ಅಗಲೆಗಲ ಥ್ಯಾಂಕ್ಸ್ ಮಾಡೋಣ ನಮ್ಮ ಇನಿ ಪ್ರಸನ್ನ ಶೆಟ್ರನ್ ಇತ್ತ ತುಳುವೇರು ಒಂಜಿ ಭಾರಿ ಪ್ರೀತಿ ಮಂತೊಂದುಲ್ಲೇರು ಇರ್ನ ಬರವಣಿಗೆ ಡೈಲಾಗ್ಗೆ ಅವು ನಾಟಕ ರಂಗಡ ದಿಪ್ಪುಡು ಸಿನಿಮಾ ರಂಗಡ ದಿಪ್ಪಡು ಒಂಜಿ ಸ್ಟೇಜ್ ಫಂಕ್ಷನ್ಗೆ ಪೋಯರ್ನಲ್ಲ ಪ್ರಸನ್ನೆರ್ನ ಒಂಜಿ ದಾದನ ಬರವಣಿಗೆ ಉಂಡು ಬಂಡ ವಿಶೇಷತೆ ಉಂಡು ವಿಭಿನ್ನತೆ ಉಂಡು ಅವು ಸ್ಟ್ರಾಂಗ್ ಆದುಂಡು ಅವು ದಾಲ ಒಂಜಿ ಸಾಮಾನ್ಯ ಲಕ ಮಂತ್ ಉಪ್ಪ ಇರ್ಬನ್ಪುನ ಡಬಲ್ ಪ್ರೀತಿ ಕೊರೊಂದುಲ್ಲೇರು ಸೊ 100 ದಿನ ಇರ್ನ ಬರವಣಿಗೆ ಸಿನಿಮಾ ಇಡೀ ಮುಟ್ಟ ಬೈದುಂಡು ತುಳುವೇರಿಗೆ ಇರು ಪ್ರೀತಿ ದಾದಂಡಲ್ಲ ಒಂಜಿ ಪಾತಿರೋ ಪನ್ಪೋರ್ ಬಂದಂಡ ದಯಪನ್ನಾಗ ಒಂಜಿ ಬ್ಲೆಸ್ಸಿಂಗ್ಸ್ ಪ್ರತಿವರಿಯನ್ನ ಒಂಜಿ ಹಿಟ್ಟವು ರಡ್ಡು ಹಿಟ್ಟವು ಮಂತಿನ ಪೂರಗೆ ಎಂದೊಂದು ಅಂಡ ಜನ ಬೆಂಬಲ ಇಜ್ಜಿಂಡ ಇಡಮುಟ ಬರಿಯರ ಸಾಧ್ಯನೇ ಇಜ್ಜಿ ಅಂಚ ಖಂಡಿತ ಯಾನ್ ಫಸ್ಟ್ಗೆ ಪನ್ಪುನವೇ ನಮ್ಮಕ್ ಮೋಕೆ ಮಲ್ಪುನ ನಮ್ಮ ತುಳು ಕಲಾಭಿಮಾನಿಗಳು ನಾನು ಅಗಲೆಗೆ ತರೆದಗ್ಗವನು ದೇಪನ್ನ ನಮ್ಮ ಓಲ ಜನಕ್ಕಲ್ ತುಯ್ಯೆರಡ ಮಾತ್ರ ಈ ರೀತಿ ಏನ ಬಂಡರು ಐತೆ ಸ್ಟೇಜಿಗೆ ಪೋನಾಗ ಐತೆ ಒಂದು ಮನ್ಪೇರು ಅವು ಜನಕ್ಕಲ್ ನಮ್ಮನೆ ಅಗೊಲೆ ನಮಕ್ ಎರವನ್ಪೇರು ಕಲಾಭಿಮಾನಿಗಳೇ ದೇವ್ ಎರವನ್ಪೇರು ಅಂಜಂದ ಅವೇನೈತೆ ಕಲಾ ಪೋಷಣೆ ಮಲ್ಪನಾಗಲ ಅವಾರ್ಡು ಪೋಷಕರ ಅವಾರ್ಡು ಪ್ರೋತ್ಸಾಹಕರ ಅವಾರ್ಡು ಒಂದು ಸಿನಿಮಾ ರಂಗೋಡ ಅವಾರ್ಡು ರಂಗಭೂಮಿಡ ಅವಾರ್ಡು ಪ್ರೋತ್ಸಾಹಕರು ಬೊಕ್ಕ ಕಲಾಭಿಮಾನಿಗಳು ಅಗಳು ಇಜ್ಜೇರಿಂದಣ್ಣ ನಮಕ್ ಓಲ್ ಆಪೂಜಿ ನಮ್ಮ ಬರೇಪ ಅವು ಆತೆ ಇಪ್ಪುಂಡು ಸುರುಕ್ ಅಗಲೆಗೆ ಥ್ಯಾಂಕ್ಸ್ ಬೊಕ್ಕ ಏನ ಬನ್ನಾಗ ಫಸ್ಟ್ ಯಾನುಂಡದೆ ಫಸ್ಟ್ ನಮ್ಮನ ಬಲೆ ತೆಲಿಪಾಲೆ ಆಯ್ ಕೂಡ್ಲೆಗೆ ಒಂತೆ ಒಂಜಿ ಐನ 5 ವರ್ಷ ಪಿರ ಫಸ್ಟ್ಗೆ ನಮಕ್ ಏನ ಆಪುಂಡ ಜಹಾ ಹಾ ಎಂದೊಂದತೆ ಓ ಗಿರ್ಗಿಟ್ ಅಂಚ ಫಸ್ಟ್ ಎನ್ನ ಸ್ಟಾರ್ಟ್ ಆಯ್ನೆ ಗಿರಿಗಿಟ್ಟಿಡು ಅಣ್ಣ ದೇವರನ ಒಂಜಿ ಆಶೀರ್ವಾದ ಬೊಕ ಮೊಗಲ್ನ ಆಶೀರ್ವಾದ ನಗಲಿಗೆ ಥ್ಯಾಂಕ್ಸ್ ಮನ್ಪುಂಡು ಅಂಚ ನನ್ನಲ್ಲ ನಿಗಲಿಗೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ನಿಗಲ್ನ ಆಶೀರ್ವಾದ ಇಪ್ಪಡಂದು ಈ ಬರ್ತ್ಡೇ ಅಂತ ಅನ್ಕೊಂಡು ಶುಭಾಶಯ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಇರೇಗ್ಲ ಥ್ಯಾಂಕ್ಸ್ ಇನ್ನು 100 ದಿನ ಸೊ ನಿಗ್ಲೆ ಥ್ಯಾಂಕ್ ಯು ಪನ್ಕಂತ ಬರ್ತೀನಿ ಎಸ್ಪೆಷಲಿ ಸಿನಿ ಗ್ಯಾಲಕ್ಸಿ ಮೂಜಿ ಶೋ ಉಂಡು ಸೊ ಇತ್ತದ ಕಾಲಘಟ್ಟಡು 4 ವಾರ ಬಲ್ತನೇ ಮಲ್ಲ ವಿಷಯ ಅಂಚೊಪ್ಪುನಾಗ 100 ದಿನ ಆವೊಂದುಂಡು ನಮ್ಮ OTT ಆಲ್ರೆಡಿ ZEE5 ಬೈದನ್ ಸಿನಿಮಾ ಒಂದು ಎಲ್ಲೇ ಮಾಡಿ ಒಂದು ಕೇಕ್ ಕಟ್ ಮಾಡ್ಬೇಕು ಅವೆ 100 ದಿನ ಅಂತ ಪಂಡ ಒಂದು ಭಾರಿ ಮಲ್ಲ ವಿಷಯ ಅವ್ರ ಇತ್ತದ ಕಾಲಟ ಒಂದು 4 ವಾರ ಬಲ್ತನೇ ಮಲ್ಲ ಹಿಟ್ ಅಂಚೊಪ್ಪುನಾಗ 100 ದಿನ ಕಂಪ್ಲೀಟ್ ಮಲ್ತೊಂದು ಪಂಡನಾಡ ಅವೊಂಜಿ ಕಲಾವಿದಾಗ ಅದು ನಾನು ಒಂದು ಡೈರೆಕ್ಟರ್ಗೆ ಒಂದು ಭಾರಿ ಮಲ್ಲ ವಿಷಯ ಥ್ಯಾಂಕ್ ಯು ಸೋ ಮಚ್ ಈಗ ನಿಕ್ಲೆಗೆ ಅಂತ ಥ್ಯಾಂಕ್ ಯು ಪನ್ನಡು ನಿಕ್ಲೆಗೆ ಅಂತ ಪಂಡ ಜನಕ್ಲೆಗೆ ಥ್ಯಾಂಕ್ ಯು ಪನ್ನಡು ಐದು ಒಟ್ಟಿಗೂ ಥಿಯೇಟರ್ದಾಗ್ಲೆಗೆ ಥ್ಯಾಂಕ್ ಯು ಪನ್ನಡು ಯಾಕಂತ ಪಂಡ ಆಗ್ಲಿಗೆ ಸಿನಿಮಾ ಬೇತ ಆಪ್ಷನ್ ಇತ್ತಿಲ್ಲ ಒಂದು ತುಳು ಸಿನಿಮಾ ಒಂದು ಪ್ರೋತ್ಸಾಹ ಮಲ್ತದ್ದು ಈತ ದಿನ ಬಲ್ಬೇರ್ ಹಾಕಲ್ಲ ಮಲ್ಲ ಕಾರಣ ಸೊ ನಮ್ಮ ಕೇಕ್ ಕಟ್ ಮಲ್ಪನೆಗೆ ದುಂಬು ನಿಗ್ಲಿತ್ತೆ ಓಲ್ ಕುಲದ ಪಿಕ್ಚರ್ ತಗೊಂಡಿಲ್ಲ ರೀ ಥಿಯೇಟರ್ ಅಂತ ಬರಡೆ ಥಿಯೇಟರ್ದ ಪುದರ್ ಬಲ್ಲೆ ಗಟ್ಟಿಗೆ ಏನು ಜಿ ಸಿನಿ ಗ್ಯಾಲಕ್ಸಿ ಓಲು ಅದಲ್ಲ ಸುರತ್ ಕಾಲದಾಗ್ಲಿಗೆ ಈತ್ ಒಂಜಿ ಬಾರಿ ಪೊರ್ಲದೊಂಜಿ ಥಿಯೇಟರ್ನ ಕೊರ್ನೆಗೆ ಫಸ್ಟ್ ಆಫ್ ಆಲ್ ಸಿನಿ ಗ್ಯಾಲಕ್ಸಿದಾಗ್ಲಿಗೆ ಥ್ಯಾಂಕ್ಸ್ ಮಾಡೋಡು ಸುರತ್ ಕಾಲದಾಗಲ್ಲ ದೂರ ಪೋಂದೆ ಊರಡೆ ಸಿನಿಮಾ ತೋಲಿ ಇಂದಾಕ್ಲಿ ಈತ್ ಮಲ್ಲ ವ್ಯವಸ್ಥೆ ಮಲ್ದು ಕೊಡ್ತಾರೆ ಜೋರಾನ ಚಪ್ಪಾಳೆ ಸಿನಿ ಗ್ಯಾಲಕ್ಸಿದಾಗ್ಲಿಗೆ ಕೊರಡು ಮುಂದೆ ಇನ್ಚಾರ್ಜ್ ದೀಪಕ್ ಬಾಯ್ ಆ ರೇಪಲ್ ಒಂಜಿ ತುಳು ಸಿನಿಮಾ ಅಂತ ಪನ್ನಾಗ ಮಲ್ಲ ಮಟ್ಟ ಪ್ರೋತ್ಸಾಹ ಅನ್ಪೇರು ಸೊ ಆರಿಗೆ ಥ್ಯಾಂಕ್ ಯು ಅಂಡ್ ಮಾತ ಸ್ಟಾಫ್ ಮೆಂಬರ್ ಆಗ್ಲಿ ಥ್ಯಾಂಕ್ ಯು ಏನ್ ಸಿನಿ ಗ್ಯಾಲಕ್ಸಿದಾಗ್ಲಿ ಲೇಪ ದೀಪಕ್ ಸರ್ ಉಲ್ಲೇರು ಮೂಲು ಬಟ್ ಮೂಲ್ ಇಜ್ಜೇರು ಆರು ಮುಲ್ತ ಹೆಡ್ ಆದುಲ್ಲೇರು ಬಟ್ ಆರು ಕಾರಣಾಂತರ ಆರಿಗೆ ಬೇಲೆ ಎತ್ತಿನ ಪೋತೇರು ಸೊ ಆರಿಗೆ ಒಂಜಿ ಮಲ್ಲ ಥ್ಯಾಂಕ್ ಯು ಪನ್ಪೆ ಸೊ ಆರ್ನ ಬಿಹಾಫ್ ಆರ್ನ ಇಡೀ ಟೀಮ್ ನಾನು ವೆಲ್ಕಮ್ ಮಲ್ಪೆ ಸೊ ದಯಮಲ್ತು ದುಂಬಲೆ ಒಂದು ಜೋರಾನ ಚಪ್ಪಾಳೆ ಕೊರೋಡು ಬಿಕಾಸ್ ನಮ್ಮ ಊರ್ದ ಅಂದ್ರೆ ಥಿಯೇಟರ್ ಬಾರಿ ಕಮ್ಮಿ ಉಪ್ಪುನು ಭಾರತ್ ಸಿನಿಮಾಸ್ ಬಿಟ್ಟು ಅಣ್ಣ ಸಿನಿ ಗ್ಯಾಲಕ್ಸಿ ಮಾತ್ರ ಉಪ್ಪುನು ಮೂಲು ನಮ್ಮ ಊರ್ದಾಕ ಥಿಯೇಟರ್ ఉంది ಸೊ ಅಣ್ಣ ದುಂಬಲೆ ಸೊ ನಿಕ್ಲ ಸಪೋರ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಎಂಕಲ್ನ ಕಡೆ ಹಿಡಿದು ಎಲ್ಲಿಯ ಮಾನಾದಿಗೆ ಸೊ ನಮ್ಮ
ನಮ್ಮೊಟ್ಟಿಗೆ ಏರುಲ್ಲೇರದಕ್ಕೆಂಡ ನಮ್ಮ ಈ ಜೈ ಸಿನಿಮಾ 100 ದಿನ ಆಪುನೆಗೆ ಒಂದು ಮಲ್ಲ ಕಾರಣ ಐತೊಟ್ಟಿಗೆ ಗಿರಿಗಿಟ ಆದುಪ್ಪು ಸರ್ಕಸ್ ಆದುಪ್ಪು ಅವ್ರ ಅಡ್ಡು ಸಿನಿಮಾಲ 100 ದಿನ ದಾಂಟದಿತ್ತನು ಐತ ರೈಟರ್ ಎಸ್ಪೆಷಲಿ ಜೈತ ಕಥೆ ಅಂಚನೆ ಡೈಲಾಗ್ನ ಬರೆಯೋಣ ಅಂಚನ ಪ್ರಸನ್ನ ಶೆಟ್ಟಿ ಬೈಲೂರಲ್ಲಿ ಜೋರನ ಚಪ್ಪಾಳೆ ಕೊರಡು ಈ ಸಿನಿಮಾದ ಟರ್ನಿಂಗ್ ಪಾಯಿಂಟ್ ಯಾರು ಲಾಸ್ಟ್ಗೆ ಸೊ ಪ್ರಸನ್ನ ದಯಮಂತ ಅಕ್ಲಿಗೆ ಮಾನಾದಿಗ ಮಲ್ಪಡು ಒಂದು ಅಕ್ಲು ರಜ್ಜನಕಂದ ಇಡೀ ಟೀಮ್ಗೆ ಸಿನಿ ಗ್ಯಾಲಕ್ಸಿದ ಇಡೀ ಟೀಮ್ಗೂ ಮಾನಾದಿಗ ಮಲ್ತಿಲೇಕ ಒಂದು ಚುರುಕಾಯ್ತಲ್ ದುಂಬಲೆ ಇಲ್ಲ ಬಲೆ ಚಪ್ಪಾಳೆ ಕೊರಡು ಬಿಕಾಸ್ ಇನಿ ₹1 ಸಿನಿಮಾ ತೋಜವನ ಕಾನ್ಸೆಪ್ಟ್ ಆಗ್ಲೇ ಕೊರ್ನಿ ಅಂಕ್ ಸೊ ಇಂಚ ನಮ್ಮ ಮಲ್ಪುಗ ನಮ್ಮ ಜನಗಳಿಗೆ ಕೊಡೋರ ಅವಕಾಶ ದಿಕ್ಕಡು ತುಯಾರ ಅಂದ್ ಬಿಕಾಸ್ ನಮ್ಮ ಊರ್ದಕ್ಲ ಥಿಯೇಟರ್ಗೆ ನಮ್ಮ ಸಪೋರ್ಟ್ ಮಾಡ್ತಾರೆ ನಾವು ಇಂಡೈರೆಕ್ಟ್ಲಿ ನಿಕ್ಲು ತುಳು ಸಿನಿಮಾಗೆ ಸಪೋರ್ಟ್ ಮಾಡ್ತಿಲ್ಲಕ ಯಾಕಂದ್ರೆ ನಮ್ಮ ರಿಕ್ವೆಸ್ಟ್ ಮಾಡ್ತಾನೆ ಅಕ್ಲಕ್ಕೆ ಜಾಸ್ತಿ ಸಪೋರ್ಟ್ ಮಲ್ಪೇರು ಸೊ ಅಕ್ಲ ಕೈಟ್ ಕೂಡ ಆ ಹೋಲ್ಡ್ ಸೊ ಅಂಚಾದ ಅಕ್ಲ ನನಾತ್ ಅಚೀವ್ ಮಲ್ಪಲೇಕ ಆವಾಡು ನನಾತ್ ಬುಳೆಪುಲೇಕ ಆವಾಡು ಸೊ ನಿಕ್ಲ ಮಾತಿರಲ್ಲ ಪ್ರೋತ್ಸಾಹ ಪಡು ಸೊ ಸಿನಿ ಗ್ಯಾಲಕ್ಸಿಗೆ ಒಂದು ಜೈ ಬರೋಣ ಜೋರಾದು 3, 2, 1 ಸಿನಿ ಗ್ಯಾಲಕ್ಸಿಗೆ ಥ್ಯಾಂಕ್ ಯು ಅಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಎಸ್ಪೆಷಲಿ ದೀಪಕ್ ಸರ್ಗೆ ಕಣ್ಣು ಅನ್ಪ್ಲೇಂಗ್ಲ ಥ್ಯಾಂಕ್ ಯು ಸೋ ಮಚ್ ನಾನೇ ಏನು ಅನ್ಬೇಕು ಕೇಕಟ ಅನ್ಬೇಕತೆ ಸೊ ಯಾಕಡೆ ನಮ್ಮ ಭಾರತ್ ಸಿನಿಮಾ ಒಂಜಿ ವಿಷಯ ಮಲ್ತ ಐನ್ ಮೂಲೆ ಅನ್ಬೇಕು ಐತೆ ಸುರುತ ಸಲ ಸುಮಾರು ಜನ ತೊಗೊಂದಿಲ್ಲ 2ನೇ ಸಲ ಏರ್ ಮಂತ್ ತೊಗೊಂದಿಲ್ಲ ಒಮ್ಮ ದೇವ್ರ ಡ್ಯಾನ್ಸ್ ಬೇಡ ಅವೇ 3 ಜನ ಸರಿ ಏರ್ ತೊಗೊಂದಿಲ್ಲ ರೀ ಪಕ್ಕಡಕಾಯಿ ತೆರಿಪೇರೇಜಿ 3 ಜನ ಸರಿ ಏರ್ ತೊಗೊಂದಿಲ್ಲ ರೀ ಹೆಚ್ಚೈತೆ 2ನೇ ಸಲ ಎಲ್ಲಿ ಬನ್ನಿ 2ನೇ ಸಲ ತುಂಬಲೆ ನಿಕ್ಲೆ ಕೇಕಟ ಅನ್ಬೇಡ ಬಲೆ ತುಂಬಲೆ ಬೇಗ ಟೈಮ್ ಇಜ್ಜಿ ನೆಕ್ಸ್ಟ್ ಅವಳು ಶೋ ಬಿಡ್ಬಿಟ್ಟು ಬೇಗ ಎಂಕಲ ಸಿನಿಮಾ ಇದು ಗಟ್ಟಿಡು ನಿಕ್ಲೇನ್ ಮಾತು ತೆಲ್ಪಾವಡು ನಾಡ ಈಗ ಕಾರಣ ಪ್ರಸನ್ನ ಶೆಟ್ರು ಒಂದು ರಡ್ಡು ಪಾತ್ರ ಮಾತೆರೆಗಳ ಸುರುಕಾದ ಥ್ಯಾಂಕ್ ಯು ಸೋ ಮಚ್ ಪನ್ನೋದಲ್ಲ ಬಹುಶಃ ರೂಪೇಶ್ ಶೆಟ್ರು ಬನ್ಲಕ ಒಂದು ಸಿನಿಮಾ ರಡ್ಡು ವಾರಡು ತೂರ್ ಅಂತ ನಾವು ಮಾತಾಡ ರಡ್ಡು ವಾರಡು ತೂಲೆ ರಡ್ಡು ಪ್ರೊಡ್ಯೂಸರ್ ನಗಲು ಡೈರೆಕ್ಟ್ ನಗಲು ದೇವನಾಗ ರಡ್ಡು ವಾರಡು ತೂನ ಒಂತೆ ಪ್ರೊಡ್ಯೂಸರ್ ನಗಲಿಗೆ ಪ್ರೊಡ್ಯೂಸರ್ ನಗಲಿಗೆ ಒಂತೆ ಆಯ್ತಾ ಪ್ರಾಫಿಟ್ ಪೂರ ಆಪುಡು ಆಂಡ ಮತ್ತೆ ಬೊಕ್ಕ ಬಾಕಿದ 85 ದಿನ ಈತ ದಿನ ನಮ್ಮನ ಒಂಜಿ ತೊಳುತ ಪಿಕ್ಚರ್ ಉಂಟು ಪನ್ನಗ ಇತ್ತದ ಒಂಜಿ ಸಿಚುವೇಶನ್ ಬಾರಿ ಮಲ್ಲ ವಿಷಯ ಸುರುಕಾದ ನಮ್ಮ ಮಾತ ತುಳುವರಿಗೆ ನಮ್ಮ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ನಿಗಲು ರೂಪೇಶ್ ಬಂದಕನೆ ಇನಿ ಲಾಸ್ಟ್ ನೂತದ ಸಿನಿಮಾನು ದಿನ ತೂಯರ ನೆಕ್ಸ್ಟ್ ದ ಸಿನಿಮಾನು ಫಸ್ಟ್ ಡೇನೆ ನಿಗಲು ತೂವಡು ಸಪೋರ್ಟ್ ಮಾಡ್ಬಿಳೆ ಇಂಚನೆ ಸಿನಿಮಾಗು ನಿಗಲು ತುಳು ಸಿನಿಮಾನು ಗೆಂದಾನೆ ಎಂದು ಈ ಪೋರ್ಟರ್ ಬಂದಲ್ಲ ಮಾತಾಡಿಲ್ಲ ಥ್ಯಾಂಕ್ ಯು ಅಂಜನೆ ಇಂಗ್ಲ ನೆಕ್ಸ್ಟ್ ತುಳು ಸಿನಿಮಾಗೆ ಬರ ರೆಡಿ ಆತ ಆ ಡೇಟ್ ನಲ್ಲ ಕೊಡ್ತಿದ್ದಾರೆ ಅನ್ನೋದು ಬೇಗ ಕೊರೋನಾ ರಿಕ್ವೆಸ್ಟ್ ಅಂಜನೆ ಒಂಚೂರು ಪ್ರಾಯದಕ್ಕಲ್ಲ ದುಂಬಲೆ ದೊಡ್ಡ ದುಂಬಲೆ ಈ ವರ ತೊಗೊಂಡು ಮಲ್ಲ ತುಯಾರತ್ತೆ ಅವು ಮಲ್ಲ ಖುಷಿ ಅಂಗ್ಲಿ ದುಂಬಲೆ ಎಸ್ ಜೈ ಎಸ್ ಕೊಲ್ಲ ಇತ್ತು ಎಸ್ ಥ್ಯಾಂಕ್ ಯು ಎಸ್ ದೊಡ್ಡ ಥ್ಯಾಂಕ್ ಯು ಎಸ್ ತುಯ್ಯರತೆ ಒಂದು ಜೈ ತುಳು ಸಿನಿಮಾದ 100ನೇ ದಿನದ ಒಂದು ವಿಶೇಷ ಸಂಭ್ರಮಾಚರಣೆ ಸುರತ್ಕಲ್ಗೆ ಬತ್ತಿತ್ತ ಮೂಜಿ ಆಡಿ ಹೌಸ್ಫುಲ್ ಆತಂಡು ಕುಡ್ಲಡ್ಲ ಬಾರ ಸಿನಿಮಾಸ್ ಒಂಜಿ ಆಡಿ ಹೌಸ್ಫುಲ್ ಆತಂಡು ಜನಕಲ್ನ ಪ್ರೀತಿ ತುಯ್ಯಾರ ಬೊಬ್ಬೆ ತುಯ್ಯಾರ ವಿಜಿಲ್ ತುಯ್ಯಾರ ಒಂಜಿ ತುಳು ಸಿನಿಮಾನು 100 ದಿನ ಮುಟ್ಟ ಕನತು ಉಂತಾಯರ ತುಳುವರಿಗೆ ಮಾತ್ರ ಸಾಧ್ಯ ಅವನು ಮಂತು ತೊಜಿಪದೇರು ಈಗ ಅಕ್ಲಿಗೆ ವಿಶೇಷವಾದ ಅಂಚಿನ ಧನ್ಯವಾದ ಅಂತ ತೆರಿಪವೆ ಒಂದು ಜೈ ತುಳು ಸಿನಿಮಾದ 100 ಡೇಸ್ ಒಂಜಿ ಎಳ್ಳೆ ಸೆಲೆಬ್ರೇಷನ್ ಈವೆಂಟ್ ಅಂದಲ ಫೋನಲ್ಲಿ ಒಂಜಿ ಜನಕಲ ನಡು ಟಾಕನ ಪ್ರೀತಿ ಎಂಚ ತಿಕ್ಕೊಂಡು ಮನ್ಪುನೆ ಅಂತ ಹೋಜಿಪವನ್ ಅಂಚಿನ ವಿಡಿಯೋ ಐತೊಟ್ಟಿಗೆ ರೂಪೇಶ್ ಶೆಟ್ಟರ್ಲ ಪಾತಿರಿಯರು ಪ್ರಸನ್ನ ಶೆಟ್ಟಿ ಬೈಲೂರ್ಲ ಪಾತಿರಿಯರು ಸೊ ಈ ಪ್ರೀತಿ ಏಪಲ ಇಂಚಿನ ಎಪ್ಪಡು ನಮ್ಮ ಅಪ್ಪೆ ಭಾಷೆ ನಮ್ಮ ತುಳು ಭಾಷೆ ಬರ್ಪನಂಚಿನ ಮಾತ ಸಿನಿಮಾ ನಮ್ಮ ಹೊರಾಂಡಲ ಪೋದು ಥಿಯೇಟರ್ ತೂಕ ತುಳು ಭಾಷೆದ ಸಿನಿಮಾಲೇನು ಗೆಂದಾವಾಗ ವರಿಪವಾಗ ಒಂದು ಇನ್ನಿತ ವೀಡಿಯೋ ಆದಿತ್ತನು ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋ ಲೈಕ್ ಮನ್ಪ್ಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಕುಡಂಜಿ ವೀಡಿಯೋಡು ಕುಡಂಜಿ ಸಂದರ್ಶನಡ ಕುಡಂಜಿ ರಿವ್ಯೂಡ ನಿಖಿಲ್ ಎದುರು ಬರ್ಪೇಡೆ ಮಟ್ಟ ತಗೊಂಡು ಪ್ಲೇ ಬೊಂಬಾಟ್ ಸಿನಿಮಾ ನಮಸ್ಕಾರ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಅಂಡ್ ಬಾಯ್